ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಚೊಲ್ಲಾರು ಮಾತಾಡಲ್ಲ ಸೌಖ್ಯೆಲ್ಲರ ಪಂದೇನು ಎನ್ನೊಂದಿಲ್ಲ ಏರ್ಪುರೇನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜಾರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪರೊಂದು ಇನ್ನಿತ ವೀಡಿಯೋ ಶುರು ಮಾಡ್ತೊಂದಿಲ್ಲ. ಮಾಮಿಲ ಮರ್ಮಲ್ಲ ಸೇರ್ದು ಉಪ್ಪಾಡು ಮಲ್ಪರ ಅಂದು ರೆಡಿ ಮಲ್ತೊಂದಿಲ್ಲ. ಉಪ್ಪಾಡು ಮಲ್ಪುಗ ಅಂದು ಮಾಮಿಲ ಮರ್ಮಲ್ಲ ಸೇರ್ದು ಕುಕ್ಕು ಕನದೇರು ಜಿಯನ್ನ ಪೊಪ್ಪ ದಾದ ಪಂಡ್ಯಾನು ಉಪ್ಪಾಡು ಕಟಾಲೆ ಬಂದೆ ಜಿಯನ್ನ ಉಪ್ಪಾಡ ಒಂದು ಮುಂಚಿದ ಉಪ್ಪಾಡು ಬಪ್ಪನ ತಾವು ಐಕಮ್ಮಂದೇರು ಇಲ್ಲಡೆ ಮಲ್ತಂದು ಎಡ್ಡೆ ಆತ ಒಂದು ದಿನ ಬರ್ಕೊಂಡು ಬಂದು ಐಕ್ ಒಂಜಿಗಿಲ್ಲ ಕುಕ್ಕು ಬನತ್ತನ ನೆಟ್ಟು 10 ಕಿತ್ತಂಗೆ ಅಮ್ಮ ಅಂಡೇರು ಐಕ್ ಅಮ್ಮತ್ತೆ ಕೊಚ್ಚು ಒಂದಿಲ್ಲೇರು ಎಲ್ಲೆಲ್ಲ ಸುಮ್ಮನೆ ಮುಂಚಿಲಗನ ಐಕ್ ಉಪ್ಪಾಡದು ಎಣ್ಣೆ ಪೂರ ಉಂಡು ಉಪ್ಪಾಡು ಎಲ್ಲ ಪಾಡಿಗೆ ಕಡೆದು ಪೂರ ಇನಿ ಖಾಲಿ ಉಪ್ಪುಡು ಬಾರ್ದು ಇಪ್ಪನದೆ ಇನ್ನು ಉಪ್ಪುಡು ಬಾರ್ದು ಇಪ್ಪಂಗೆ ಕುಕ್ಕು ಮಸ್ತ್ ಪರಿಮಳ ಉಳ್ಳದೆ ಒಂದು ಪೀಸ್ ಮಲ್ಲೆ ಪಡ ಇದು ಮಲ್ಲೆ ಪಡ ಇದು ಮಲ್ಲೆ ಅಂತು ಒಂದು ಎಣ್ಣೆ ಲಕ್ಷ ಮಲ್ಲೆ ಅಲ್ಲ ಕುಕ್ಕುಲ ಪರ್ಮಲ್ ಉಂಡು ಪರಂದು ಕುಕ್ಕು ಇದು ಬೇಗನೆ ಆಗ್ತುಂಡು ಅವು ಕಟ್ಟಿದ್ದೀನಿ ತಿರ್ತು ಕೊಡ್ತೀನಿ ಜಾಗ ನೆಲಕ್ಕೆ ಹೋಗುನಟ ಅವು ಅಂಚ ಮರ್ತಿದ್ದೀನಿ ಪುಳಿ ಉಂಟು ಪುಳಿ ಬುಕ್ಕಿ ಇದ್ದೆ ಐತೆ ತೋಟ ಬುರ್ಕಣ ಹೋಗ್ತೇನೆ ತೋಟ ಬುರ್ಕಿ ಇಲ್ಲ ಮನೆ ನಿಮ್ಬೋಡೆ ಮನೆ ಕೊಚ್ಚಿ ಅಲ್ಲ ಆಯ್ತು ಮುಚ್ಚುತ್ತದೆ ಗಂಜಿಲ್ಲ ಉಪ್ಪಲ್ಲ ಬಾರಿ ಸೋಕಾಕೊಂಡು ಅದು ಗಂಜಾಯ ಈ ಬಣ್ಣ ಮುಟ್ಟು ರಾವಣ ಬೊಕ್ಕೆ ಫ್ರಿಡ್ಜ್ ತೀರ್ಕೊಂಡಾಂಡು ಕುಕ್ಕು 3 ದಾಂಡ್ ಒಂತೆತ್ತನತೆ ಕುಕ್ಕು ಅಂಚ 2 ಜನ ಸೇರ್ದಾನ ಪಕ್ಕಾಂಡು 3 ಲಾಂಡ್ ಅವುಲ ಪಾತೆರೊಂದು ಮೂರ್ನ್ಯ ಗೊತ್ತಲಾಯ್ಜಿ ಅಂಚ ಬೊಕ್ಕೈನ ಪಂಡ ಐತ ಕುಕ್ಕುನು ಉಪ್ಪುಡು ಪಾಡೊಂದುಲ್ಲೇರು ಒಂತೆ ಕುಕ್ಕು ಇತ್ತನೆ ಹತ್ರ ಒಂತೊಂತೇನೆ ಒಂಜಿ ಸ್ಟೆಪ್ 2 ಸ್ಟೆಪ್ ಮಲ್ತು ಪಾಡೊಂದುಲ್ಲೇರು ಪಂಡ ಉಪ್ಪು ಪೂರ ಹೋಯ್ತ ನೋಡತ್ತೆ ಕುಕ್ಕು ಐಕೋಸ್ಕರ ಏನು ಜಿಯನ್ನ ಪೊಪ್ಪಡ ಬಂತೇನು ವೀಡಿಯೋ ಮಲ್ಪಾರ ಆರು ಲಾಸ್ಟ್ ಅನ್ನಾಗ ಆರು ಎತ್ತಿಜೇರು ಬೊಕ್ಕ ಅರ್ಧ ಉಪ್ಪು ಪಾಡ್ತಾ ಅನ್ನಾಗ ಕೂಡ ವೀಡಿಯೋ ಮಲ್ತೇನೆ ಅಂಚ ಐಕೋಸ್ಕರ ಅನಿತ ವಾಯ್ಸ್ ಅವ್ರ ಕೊರೊಂದಿಲ್ಲ ಪಂಡವು ಪಾತೆನ ಸರಿಯಾದ ಇಪ್ಪು ಜೊತೆ ನಮ್ಮ ಐಕೋಸ್ಕರ ಬೊಕ್ಕ ಎನ್ನ ಪಿರೋಡು ಟೀದ ಸೌಂಡ್ ಬರೋಂದು ಇತ್ತಂಡು ಅಂಚ ಫುಲ್ ವಾಯ್ಸ್ ತೆಪ್ಪೊಡಾಂಡು ವಾಯ್ಸ್ ತೆತ್ತದು ಈತ ವಾಯ್ಸ್ ಅವ್ರ ಕೊರೊಂದಿಲ್ಲೇನೆ ಒಂಜಿ ತೊಟ್ಟೆ ಉಪ್ಪುಡು ಪೂರ ಪಾಡ್ತಿಜಿ ಒಂಜಿ ಕಾಲು ತೊಟ್ಟೆದಾತ ಒರಿದಿತ್ತಂಡು ಪಂಡ ಒಂತುಂಡತೆ ಕುಕ್ಕು ಐಕೋಸ್ಕರ ಏನು ಉಪ್ಪುಡು ಪಾಡ್ದು ತೀಂಡು ನನ್ನ ಎಲ್ಲ ಉಪ್ಪಾಡು ಮಲ್ಪನ್ಗೆ ಪಂಡ ಉಪ್ಪು ಪೂರ ಹೋಯ್ತು ನೋಡತ್ತೆ ಐಕೋಸ್ಕರ ಐಡ್ ಬೊಕ್ಕ ದಾದ ಪಂಡ ಇನ್ನಿತ್ತ ವೀಡಿಯೋ ಐತೆ ಕುಕ್ಕುನ ಉಪ್ಪುಡು ಪಾಡ್ನಡೆ ಮುಟ್ಟ ಅಂದ ಪಂಡ ಮಸ್ತ್ ಉದ್ದ ಪೊಪ್ಪುಲತೆ ವೀಡಿಯೋ ಐಕೋಸ್ಕರ ಕಂಟಿನ್ಯೂ ವೀಡಿಯೋ ಎಲ್ಲ ಮಲ್ಪೆ ಎಂಚ ಉಪ್ಪಾಡು ಮಲ್ಪುನ ಬಂದು ದಾದ ಪಂಡ ಒಂದು ಕೋಡದ ವೀಡಿಯೋ ಇಂಗಿತ್ತ ವೀಡಿಯೋ ಅಲ್ಲ ಕೋಡೆ ಕುಕ್ಕು ಮೂರ್ದು ಕುಕ್ಕು ಉಪ್ಪುಡು ಪಾಡ್ನಡೆ ಕದಿತ್ತೆ ಪಂಡ ಕೋಡೆ ಮಾರ್ಕೆಟ್ ಹೋಗ್ಬೋದು ಕಿರಾಯ್ಬೋದಿತ್ತ ಆ ವೀಡಿಯೋನ ಕಂಟಿನ್ಯೂ ಮಲ್ತಿತ್ತೆ ಅಂಚ ರಾತ್ರಿ ಬರ್ತದ್ದು ಕುಕ್ಕು ಕನತ್ತದು ಕುಕ್ಕು ಮೂರ್ದು ಕುಕ್ಕುನ ಉಪ್ಪುಡು ಪಾಡ್ತದೀತ ಮೊದಲೇ ಉಪ್ಪು ಪೂರ್ವೈತು ನೆಡ್ಡೆ ಆಗ್ತದೆ ಇನ್ನು ಮಧ್ಯಾಹ್ನ 2 ಪೀಸ್ ತೆತ್ತು ತಿಂದೆ ಸೂಪರ್ ಆಗಿತ್ತಂಡು ಉಪ್ಪು ಪೂರ ಇಂಚೆನೆ ತಿನ್ನೋಲಿ ಐದು ಬೊಕ್ಕ ಇತ್ತ ಉಪ್ಪಾಡುಗೆ ಏನೇನ ಸಾಮಾನು ಪಂದು ಅಮ್ಮ ಪಲ್ಯ ಇತ್ತೆ ಜೀರ ಧನಿಯಾ ರಾಯಿ ಬಕ್ಕಲಸು ಕಾಳಮೀರಿ ಪಂಡ ಬೆಳ್ಳುಳ್ಳಿ ಜೀರ್ದರಿ ದಾಸಿಣ್ಣಿ ಬೊಕ್ಕ ಕೊತ್ತಂಬರಿ ಬೊಕ್ಕ ಕಾಳಮೀರಿ ಪಂಡ ಎಡ್ಡೆ ಮುಂಚಿ ಬೊಕ್ಕ ಒಂದು ಬೆಳ್ಳುಳ್ಳಿ ಒಂದು ಒಗ್ಗರಣೆಗೆ ಒಂದು ಕಡೆಯಾರಗೆ ಒಂದು ಮುಂಚಿ ಒಂದೊಂಜಿ 50 ಗ್ರಾಮ್ ಮುಂಚುನು ಮಂಡ್ಯ ಪಂಡ ಕುಕ್ಕು ಒಂಚಂಡತೆ ಒಂದು ಬೇತೆನ ಕಡೆಯವನು ಇದಲ್ಪನೆ ಬರ್ತದೆ ಒಂದೇನು ಪೊಡಿ ಮಾಡ್ತಿದ್ದು ದೀಪಿನಿ ಬೀದು ಬೊಕ್ಕ
ಒಗ್ಗರಣೆ ಉಣ್ಣೆನ್ ಕೊತ್ತುದು ಪೂರ ಸಣ್ಣ ಮಲ್ಪೋಗತ್ತೆ ನಮ್ಮ ಉಣ್ಣೆನ್ ಸಣ್ಣ ಮಾಡ್ಕೊಡು ಉಣ್ಣೆನ್ ಕೊತ್ತು ಪೊಡಿ ಮಾಡ್ತದೆ ನೀವು ಮೇತಿನ ವಾಟಿ ಉಣ್ಬೇಕು ಉಣ್ಬೇಕು ಇದಕ್ಕೆ ಪಂಡ ಗೊತ್ತಾವಂದಿ ಇತ್ತೆ ಸುರುಕೆ ಇನ್ನ ಮಲ್ಪೋಗ ಪಂಡ ನಾನು ಫಸ್ಟ್ ಪೊಡಿ ಮಾಡ್ಕೊಂಬರ್ತೆ ಇನ್ನೇನತ್ತೆ ಸುರು ಪೊಡಿ ಮಾಡ್ತದೆ ಒಂದು ಸುರು ಪೊಡಿ ಮಾಡ್ಕೊಡಿಗೆ ಐದು ಪಕ್ಕ ಉಣ್ಣೆನ್ ಪೊಡಿ ಮಾಡ್ಕೊಡಿ ಅನ್ ಪೂರ ಸಾಮಾನು ಪೊಡಿ ಮಾಡ್ತಿದ್ದು ಪತಾಂಬತ್ತದ ಐದು ಪಕ್ಕ ನಿಕ್ಲೆ ತಿಕ್ಕೊಡೆ ಕಡೆಯಿಂದ ಕಿಚನ್ ನೆನ್ನ ಕುಂದು ಪೂರ ರಾಶಿ ಮಾಡ್ತಿದ್ದೆ ಅರ್ಧದ ತಾಜಿದ್ದು ಅಂತ ಐತೆ ಅದೊಂದು ಚೂರು ಡಿಸ್ಟರ್ಬ್ ಅವನುಂಡು ಅಲ್ಪ ಅದಕ್ಕೋಸ್ಕರ എനിക്കിದೆ ಕಾಣುತ್ತೆ ವಿಡಿಯೋ ಮಾಡ್ಕೊಂಡಲ್ಲ ಹಾ ಇತ್ತೆ ನಿಕ್ಲೆ ಅರ್ಥ ಆದಿತ್ತು ಕಣ್ಣೆನ್ನಲ್ಲ ಉಪ್ಪಡಾಯ್ತು ಬಿರಿಯಾನಿಗೆ ತೋಜಾವ ಕಡೆದ ಪೂರ ಅಂಡು ಮೂಲು ಕಡೆದ ಪೂರ ಅಂಡು ಒಂದು ಮುಂಚೆ ಕಡೆಯಿನಿ ಒಂದು ಈ ಕಡೆ ಸಾಮಾನು ಪುರತ ಜೋಪ ಆಯ್ತಾವು ಒಂದು ಬೆಳ್ಳುಳ್ಳಿ ನೆನೆ ಕಡೆ ತೂದಿತ್ತಾರೆ ಇತ್ತು ಎಣ್ಣೆ ದಿತ್ತಂಡು ದಾಸ್ಮಿ ಪಾಡ್ಲ ದಮ ಬೊಕೈತು ಒಂದಕ್ಕೆ ಮಂಜೋಲ್ ಪಾಡಿಯರು ಐಕ್ ಮುಂಚಿದ ಅರೆಪು ನನನೆಕ್ಕು ಕುಕ್ಕು ಬಿರಾರೆ ಕುಕ್ಕುದ ಪುಡಿ ತುಂಡು ಒಂದು ಬರ್ಚೆ ನಾನು ಒಂದು ಬರ್ಚಿ ಬಿರಾದನ ಮುಂದೆ ಅಂತಿರವೆ ಇರುನೆಂತು ಪರಚು ಅವೇ ತಿಂತಾರೆ ತರಿ ಇತ್ತೆ ನನಗೆ ಅರೆಪ್ಪುಗು ಪಜ್ಜ ಅರೆಪ್ಪುಗು ಕುಕ್ಕು ಬಿರೆ ಒಂದು ಲೇರು ಒಂದು ಪಟ ಪುಡ ಒಂದು ಪುಡಾದು ಸಮ ಕಾಯ ನಿಕ್ಲಿಯಾಗ ಬೊಟ್ಟೆ ಅಂತ ಅನ್ಸೋದು ಮಜಾ ಅಂಡಿ ನಂಗೆ ಅಜ್ಜನ ತಂದ್ಕೊಂಡಿಟ್ಟು ಏನಂದು ಈಗ ಎಷ್ಟು ಮಕ್ಳು ದಾಲಾಗತ್ತಿದ್ವಿ ಒಂದು ಪೂರ ನೆಟ ದಾಲನಿ ಕೊತ್ತು ಹೊಡ್ತಿ ದಯವಣ್ಣ ಒಂದು ಪೂರ ಬೈಯದ ಅಡಿಗೆ ಪುರ ಮಲ್ಪರೆ ತೀರ್ತೇನು ಯಾರು ಬರ್ತಾ ಇಷ್ಟ ಪುರ ಒಂಚೂರು ಗಜ್ಜಿ ಗಿಜ್ಜಿ ಅಂಡು ಅಂತ ಒಂದು ಪೂರ ಇಂಕ್ಲೇನ ನೀರಿಂದ ದೀಪನ್ ಕರ್ಪ ನೀರು ವರ ತಿಕ್ಕು ಜೊತೆ ಅದಕ್ಕೋಸ್ಕರ ನೆಟ ಇಂಚದಿಂದ ದೀಪನ್ ಅಮ್ಮ ಒಂದು ಪುಡ ಒಂದು ಬರ್ತೇನೆ ಪುಡತೆ ಪಟ ಪಟ ಒಂದು ಬರ್ತೇನೆ ಒಂದು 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 ಮಾಡ್ತಿದ್ವಿ ಅವು ಬೊಕ್ಕ ಇಷ್ಟಷ್ಟು ಆ್ಯಂಡ್ ಉಪ್ಪಡು ಕುಕ್ಕು ಅರೆಪ್ಪು ಮಿಕ್ಸ್ ಆ್ಯಂಡ್ ಅವು ಚೌಳಿ ಆಗಿ ಬೊಕ್ಕ ನೆಕ್ಕುವ ಚೌಲಿ ಆಯ್ಬೇಕತೆ ಬಾಡ ಅಮ್ಮ ಮಲ್ಪನ ತೂತೇನೆ ಅಮ್ಮಲ ಚೌಲಿ ಯಾರ ದೀಪೇರು ಎಂಕಲ ಕಿಚನ್ ಇಲ್ಲಿ ಅತ್ತೆ ಅಂಚ ಜಾಗೆ ಹೌಜಿ ಅಲ್ಪ ದೀದೆ ಮಲ್ಪೊಡ ಹಾಕೊಂಡು నీకు లైన్ పూర దాలతు వచ్చి కలుపడు మల్పనే తూలే దే బండింగ్ ఏపలి జన ಒಂದು ಸೈಡ್ ಸೆಟ್ ಮಾಡ್ತದಿ ಇದು ವಿಡಿಯೋ ಮಲ್ಪ ಇನಿ ಆಯ್ಜಿ ಇಂಕ ಬಯ್ಯದರ ಅಡಿಗೆ ಪುರ ಆಚು ಒಟ್ಟಿಗೆ ಮಲ್ಪಡತ್ತೆ ಅಂಚ ಸಮ ಕಾಯಿ ಬೊಕ್ಕ ಮುಂದೊರ್ಪುಡು ಬೊಕ್ಕ ತೆಂಕಾವಲೆ ಅಂತಿರ್ಗವೆ ಗೊತ್ತಿ ಅಂತಿರ್ಗವೆ ಅದು ಸಮ ಕಾಯಿ ಬೊಕ್ಕ ಪಡ ಇದಕ್ಕೆ ಅದು ಅಂತೇನೆ ಅಣ್ಣ ಮಲ್ಲ ಒಂದು ಕಿಲೋ ತುಪ್ಪಡಿ ಮಸ್ತ್ ಅಣ್ಣ ಮಸ್ತ್ ಮುರಾಣಿ ನಿಕುಲ್ತಿ ಯಾರು ಮಾಮಿ ಮರ್ಮಲ್ ಸೇರ್ದು ಮರುವಾಯಿ ಕಶ್ಪು ಇನಿತು ಒಂದುಲ್ಲಾರ ಮಾಮಿ ಮರ್ಮಲ್ ಸೇರ್ದು ಉಪ್ಪಡ್ ಬೇತದಾಲ ವಿಡಿಯೋ ಬಣ್ಣ ಪಲ್ಲೆ ಏರ್ನಟ್ಟುಡ್ಲದಾಲ ಮಲ್ಪೊಡು ಪಣ ಅಡಿಗೆ ಮಲ್ಪೊಡು ಇತ್ತಣ್ಣ ತುಲ ಕಲ್ಲರ್ ಎಂಚ ಬೈದಂತುಲೆ ಉಪ್ಪಡ್ದ ಇತ್ತನ ದೆತ್ತು ತಿನ್ಕಂದಾಪು ನಿಂಕ ದಾಲ ಮಲ್ದಿ ಚಿಂತಾಯಿ ಬಂದ್ಬನ ಇದಕ್ಕೋಸ್ಕರ ಚಮಚಾಡ ಇಂಚ ಫ್ರೈ ಮೂಸು ಇಂಚ ಫ್ರೈ ಬರೋಡು ನಲ್ಲ ಕೆಂಪಾವಡತ್ತೆ ಕಾಯ ಕೆಂಪಾವು ಪೂರ ಕಾಯಿ ಕೆಂಪಾವಡು ನನಲಂತ ಕೆಂಪಾವಡಿಗೆ ಮೊಬೈಲ್ ಮಾತ್ರ ಇಂಕ ಜಾಸ್ತಿ ಕೆಂಪು ತೋಚೊಂದುಂಡು ಇನಿ ಕ್ಯಾಮರಾ ಮ್ಯಾನ್ ಇಂಕ್ಲೇನ ಬೇತೆ ಅಂಚ ಕರ್ಕುರು ಬೋಡಾಗಿಲ್ಲ ಇತ್ತೆ ಅವು ಕಟ್ ಪೊಡಿ ಮಾಡಿಲ್ದನ ಪೂರ ಇತ್ತನತ್ತೆ ದಾಸಿಮಿ ಬೊಕ್ಕ ಅವು ಕೊತ್ತಂಬರಿ ಜೀರಿಗೆ ಅವು ಪೂರ ಪಾಡಂದಲ್ಲೇರ
ఇంకా చెప్పాయి బొక్క ఒగారనే కొర్రాగి నేను అలా ఇస్తే సరి అన్నమాట అలా తిప్పేది పెట్టి అరప్పరతే పెట్టారు ಮೆಲ್ಲ ಬೆಚ್ಚಪ್ಪು వెచ్చండి రాలే జాతి దయబండి ఎంకులు పూర అడిగే ఉండాలి ఇంచాపుని కైట్ దయబండి ఎన్నె పూర రట్టును మేలుగా ಚೌಲಿ ಬೊಕ್ಕ ಐಕ್ ಪಾಡು ಒಗ್ಗರಣೆ ಪೂರ ತೀದಂಡು ಒಗ್ಗರಣೆ ತೀದು ನಾನು ಅರಪ್ಪರ ತೀಯರ ಅರಪ್ಪರ ಪಂಡವು ಅರತಿ ಬೊಕ್ಕ ಹೆಚ್ಚ ಅರತಿ ಬೊಕ್ಕ ಉಪ್ಪಾಡು ಪಾಡ್ರಾಗೆ ಎನ್ಕ್ಲೆ ಪಂಡ ತಮಾಷೆ ಒಂದು ಜಾಂಡು ದಾದಂದು ಸಾಮಾನು ಪೂರ ಧನಿಯಾ ಪೂರ ಇತ್ತು ದೈನ್ ಪೊಡಿ ಮಲ್ತು ಕೊರ್ರ ಪಂಡೆ ಪೊಡಿ ಮಲ್ತು ಕೊರಿಯ ಐದಕ್ಕೆ ಮುಂಚೆ ಕಡೆಯಾರ ಬಂಡೇರಿ ಯಾನ್ ಮಸ್ತ್ ನೀರು ಪಾರ್ದು ಕಡೆತ್ತು ಮುಂಚೆ ಅವು ಇಡೀ ಗೋಡೆ ನಂಗಿ ಪುರತ್ರಿ ಅಮ್ಮನ ಸೀರುದಿಲ್ಲ ಊರ ಜನಕ್ಕೆ ಅರೆಪ್ಪುಡು ನೀಪ ಬಿಡ್ಲೆಕ್ಕ ಬಿಡ್ತೆ ಗೋಡೆ ಅಂತ ಪಂಪನೆ ಬರ್ಚಿ ಪೂರ ರಟ್ಟ ರಟ್ಟ ದಿದಿತ್ತೇನೆ ಎಡ್ಡಂಟ ಟೈಲ್ಸ್ ಇತ್ತಂಡು ಒಂದು ಈಜಿನ ಗೋಡೆ ನಿನ್ನೆ ಹಾಕೊಂಡು ಪಂಪನೆ ಬಿಡ್ತೇನೆ ಮುಚ್ಚು ನೆಂಚೆ ಅಂಚ ಬೊಕ್ಕ ಬೊಕ್ಕ ಏನ ಪಂಡ ಇನ್ ಪೂರ ಒರೆಸುದು ಐದು ಬೊಕ್ಕ ವೀಡಿಯೋ ಮಾಡ್ತೇನೆ ಈಜಿನ ನಿಕ್ಕಲು ತೂತ್ ಬಂತಾರೆ ಈ ನಮ್ಮಂಡು ಪಾಡುವಾರ ಇಲ್ಲಂದೆ ಅಂಚ ನೆಕ್ಸ್ಟ್ ಟೈಮ್ ತೂಕ ಹೆಂಗೆ ಪಂಡಿರಮ್ಮ ಮಲ್ಪರ ತೂಕ ಆ ಟ್ರೈ ಮಲ್ಪಗವರ ಮಲ್ಪೋಡು ಆಸೆ ಉಂಡು ಹಿಂಗೆ ಎಂಚಿನಿ ಮಲ್ತಿನ ತೀಯತ್ತೆ ಅಂಚ ಅದಕ್ಕೋಸ್ಕರ ಬೊಕ್ಕ ಇನ್ನ ಪಂಡ ಜಾಲ ಬರೋದು ಒಂದು ಮೋರೆ ಉಪ್ಪರ್ದ ಅರೆ ಬೂರ್ನಿ ಅಂತ ಈಗ ಖಾರ ಆಗ್ತದೆ ಉಪ್ಪಲ್ಲ ಕಡಕ್ ಆ ಫ್ರೆಂಡ್ಸ್ ನಾನು ಏನೇನು ಪಂಡ ಅವೇ ಪಂಡ್ರೆ ಇತ್ತೇನೆ ಉಪ್ಪಡಿ ಈ ನಮ್ಮೊಂಡ್ಲ ಪಾಡೋಲಿಂದ ಈ ನಮ್ಮೊಂಡ್ಲ ಉಪ್ಪಡು ಪಾಡೋಲಿಂದ ಮೇಯ್ಕ್ ಕೈಕ್ ಪೂರ ರಟ್ಟ ಒಂದು ಅರೆಪ್ಪಲೇನು ಉಪ್ಪಡು ಪಾಡೋಲಿಂದ ಇಂಚನೆ ಫಸ್ಟ್ ಕಲ್ಪನಾಗ ಶುರು ಏನು ದೋಸೆ ಮಾಡ್ತಂತೈತೆ ಉರ್ದದ ದೋಸೆ ಅಪಗಲ ಅಂತೇನೆ ನೀರು ಪಾದ ಕಡೆಯರ ಬಂಡೆ ಪೂರ ಗಮ್ಮತ್ತು ನೀರು ಪಾಡ್ದು ಕಡಿತೇನೆ ಅವು ಮೂಗು ಮುಸುಂಟು ಪೂರ ಕಟ್ಟಿದ್ದೀನಿ ಅನ್ನ ಅಂಚ ಅವು ನೀನ ಮಾಡೀನಿ ಈಗ ಉಪ್ಪಾಡು ತಗೊಂಡೆ ನಾನು ಉಪ್ಪಾಡಿ ಅಪ್ಪಲ ಮಲ್ಪ ನೆನಪಾವೀನಿ ಮೋನೆ ತೆಕ್ಕೋಡ ಅವು ಸೋಪ್ ಮಲ್ತಿದ್ದಿಂದ ಒಂದು ಹಾರತೆ ನೀ ಪೂರ ಜಾಲೆ ಬತ್ತಲೆ ಕೌಂಡುಂಟು ಕಮ್ಮಗಳ ರಟ್ಟತೇನೆ ಗೋಡೆ ಅಂತ ಪಂಪನೆ ಬರ್ತೀನಿ ನೀರ್ದ ಬಾಟ್ಲು ಇಂಪ್ರ ಬೆಕ್ಕಿ ನಿಂತೆ ಆ ಫ್ರೆಂಡ್ಸ್ ನನ್ನ ಬೊಕ್ಕೆ ಅಂತ ಇಕ್ಕೊನಿಗೆ ಮತ್ತೆ ಉಪ್ಪಾಡು ಬಿರಾರ ಉಪ್ಪಾಡು ಬಂಡ ಬಿರಾರಗೆ ಮಸಾಲ ಪಾಡ್ದಿನ ಐದು ಬಿರಾಡೆ ಒಂದು ನಿಮಿಷ ಕ್ಯಾಮರಾ ತಿರ್ಕವೆ ಆಂದ್ ಬಾಬು ಹಾಕಾರ ಮತ್ತೆ ಪೂರ ಮಿಕ್ಸ್ ಮಾಡ್ತಾರೆ ಕಡೆ ಒಗ್ಗರಣೆ ಇರುತ್ತೆ ಇರುತ್ತೆ ಏನು ಪೂರ ಮಿಕ್ಸ್ ಮಾಡ್ತಾ ಇರುತ್ತೆ ಒಗ್ಗರಣೆ ಚೌಳಿ ಅಲ್ಲತ್ತ ಚೌಳಿ ಬೊಕ್ಕ ಏನು ಬಿರಾಡು ಇದೇ ಬುಕ್ಕುಜಿಗೆ ಹೆಂಗೆ ಹಾಕಬೇಕು ಬಲ್ಕೊಂಡು ಇನ್ನೊಂದಿಲ್ಲ ಗೊಬ್ಬು ಹೆಂಗೆ ನಿಂದ ಎಂತ ಬ್ಯಾಡ್ ನೀರು ಬರೋದು ಒಬ್ಬರ್ದು ಅಂಚ ಎಷ್ಟು ತಿರ್ಕೊಂತಿದ್ದಾರೆ ಹೆಚ್ಚಲ್ಲ ಸುಂದು ಸಾಕಾರೆ ಉಪ್ಪಾಡು ವಡೆ ಬಾಬಣ್ಣ ಉಪ್ಪಾಡು ಸೂಪರ್ ಅದು ಉಪ್ಪಾಡು ಸೂಪರ್ ಅಂಗೈ ಪಾಟ್ ನಾಲ್ಕು ಇರುತ್ತೆ ಎಲ್ಲ ಅಂಗೈ ಪಾಟ್ ಬೋಡೆ ಉಪ್ಪಾಡು ನಕ್ಕಲೆ ಬಾಬು ನಾನೇನು ಡಬ್ಬ ಜಿಂಜ ಹೊಡತೆ ಡಬ್ಬ ಮುನ್ನು ಬರ್ತಿಲ್ಲ ಇನ್ನು వచ్చా ಇನ್ನು వచ్చిಗೆ ಡಬ್ಬಗೆ ಮಾಮಿ ಮರ್ಮಲ್ ಸೇರ್ತು ಉಪ್ಪಾಡು ಪಾಡ್ನಂತ ತೀಯಾರು
ರುಚಿ ಅಂತ ಮಸ್ತ್ ಶೋಕ್ ಆತಂಡು ಅಂಗಡಿ ಹಿಡ್ದು ಕನಪುನ ಇಡ್ಲಿ ಇಲ್ಲಾಡ್ ಪಾಡುವತ್ತೆ ರುಚಿ ಎಡ್ಡೆ ಆತಂಡು ಮಾತ್ರ ಎಂಕಂತ ಮಸ್ತ್ ಇಷ್ಟ ಅಂಡ್ ಬೊಕ್ಕ ನಿಕ್ಲೆಗ್ ಎಂಚಾಂಡ್ ವೀಡಿಯೋ ಪಂದ್ ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಇನ್ನಿತ ವೀಡಿಯೋನ ಇಡೆಗೆ ಎಂಡ್ ಮಲ್ತೊಂದುಲ್ಲೆ